ಶುರುಕಾತ್ ಸಕಲ ವಿಘ್ನಗಳನ್ನು ದೂರ ಮಲ್ಪಣಂಚಿನ ವಿಘ್ನ ವಿನಾಶಕನ ನೆನೆತೊಂದು ಅಂಚನೆ ಈ ಸೀಮಿತ ದೇವರಾಯನ ಶ್ರೀ ಮಾಲಿಂಗೇಶ್ವರ ನೆನೆತೊಂದು ನಮ್ಮಿಂಚಿನ ದೈವ ದೇವರನ್ನು ನೆನೆತೊಂದು ಈ ಒಂದು ಕಾರ್ಯಕ್ರಮನು ಶುರು ಮಲ್ತೊಂದಿಲ್ಲ. ನೆಕ್ಲಿ ಮಾತಾ ಗೊತ್ತಿತ್ತು ನಂಚನೆ ಚಿಲ್ಮೆತ್ತಾರ್ ನಾರಾಯಣ ರೇಖಲು ಕರಿನ 15ನೇ ತಾರೀಕಿಗೆ ನಮ್ಮ ನಗಲ್ದು ಭಗವಂತನ ಪಾದವು ಸೇರಿದರು. ನಮ್ಮ ಬಂಟ ಸಂಪ್ರದಾಯ ಪ್ರಕಾರ ಅರೆನ ಕ್ರಿಯಾಕರ್ಮಲೇನು ಇಲ್ಲಲೇ ಮಲ್ತದು 13 ದಿನ ಪ್ರಾರ್ಥನೆ ಮಲ್ತದು. 5ನೇ ನಾನಿ ತೀರ್ಥ 5ನೇ ನಾನಿ ಬೋಧಿ ಒಪ್ಪ ಮಲ್ತದು. ಇನ್ನು 13 ನಾನಿ ನಮ್ಮ ಸಾವುದ ಕಾರ್ಯಕ್ರಮವನ್ನು ಇಲ್ಲಲೇ ನೆರವೇರಿಸೋದು ಈತ ನಮ್ಮ ಸಮಾಧಾನದ ಅಂಚನೆ ಶ್ರದ್ಧಾಂಜಲಿ ಕಾರ್ಯಕ್ರಮಗೂ ಮುಲ್ಪ ಹೊತ್ತು ಸೇರಿದ. ಚಿಲ್ಮೆತ್ತಾರ್ ನೀಲಮ್ಮ ಅಂಚನೆ ಅನಿಲ ವೆಂಕಪ್ರೇಕ್ಲೇನ ಆಜಿ ಜೋಕ್ಲೇಡು ರಡ್ಡು ಪಣ್ಣೂರು ಸುರುತವಲ್ಲ ಕೇಳಿದ್ದಲ್ಲ ಬೊಕ್ಕ 4 ಆಣ್ಲೇನಿಟ್ಟು ಕಡೆ ತಾಣು ನಾರಾಯಣ ರೇಖಲು ಅರೆನ ಮಲ್ಲ ಪಲ್ಲಿ ರತ್ನಾವತಿಯಿಂದ ಎನ್ನಮ್ಮ 5 ಬುಕ್ಕ ವಿಶ್ವನಾಥ ರೇಖಲಿಂದ 6 ಲಾತು ಹುಷಾರಿಜ್ಜಿಯರು 5 ಬುಕ್ಕ ಸಂಜೀವ ರೇಖಲು 6 ಉಳ್ಳೇರು ಮುಟ್ಟ 5 ಬಾಲಕೃಷ್ಣ ರೇಖಲು ತೀರ್ದೇರು 5 ತಾರು ಬೇರೆ ನಾರಾಯಣ ರೇಖಲು 5 ಪೊಣ್ಲೇನ ಇಟ್ಟು ಹಾಕಿದ್ದಾರು ಲಲಿತಾ ಬಣ್ಪನಾರು 6 HM ಮಂಡಾರ್ಲಿಗೆ ಮದುವೆ ಹೊಲ್ತು ಕೊಡ್ತಾನೆ. ಚಿಲ್ಮೆತ್ತಾರ್ ನಾರಾಯಣ ರೇಖಲು ಪಂಡ ಆರೆಗೆ ಮದುವೆ ಆತನ ಜೋಗಿಬೆಟ್ಟು ಒಂದು ನೆಟ್ಟಾಳ ದೇರ್ಲ ನೆಟ್ಟಾಳ ಇಂದಿರಾ ರೈನ್ ಆರೆಗೆ ಒರಿಯ ಮಗಿ ಸಂದೀಪ್ ರೈಂದು ಆಗ ಜೋಗಿಬೆಟ್ಟು ಹೊಡೆದು ಮದುವೆ ಆದ 5 2 ಜೋಕುಳ್ಳೇರು ಜಿಶಾಲ ರಿಷಬ್ಲ ಒಂದು ಅರ್ನ ಕುಟುಂಬದ ಒಂಜಿ ಇಂಟ್ರೊಡಕ್ಷನ್. ಚಿಲ್ಮೆತ್ತಾರ್ ನಾರಾಯಣ ರೇಖಲಿನ ಬಗ್ಗೆ ಪಂಪುಂಡ ಒಂಜಿ ಕಠಿಣ ಪರಿಶ್ರಮ ಮಲ್ಪನ ಒಂಜಿ ಕೃಷಿಟ್ಟು ಒಂಜಿ ಖುಷಿ ಪಡೆಯನಾರು ಬಂಡ ನಾರಾಯಣ ರೇಖಲು ಬಂಡ ತಪ್ಪ ಒಂದು ಅತ್ಯಂತ ಕಠಿಣ ಪರಿಶ್ರಮ ಪಂಡ ದಿನಕ್ಕೂ ಎನ್ನ ಕಣ್ಣೆದ್ರ ತೂಯಿನ ಚೆನೆ ಸುಮಾರು 15-20 ಕಿಲೋಮೀಟರ್ ನಡ್ತೊಂದಿತ್ತೇರು ತಾಯಿ ಬಂಡ ಎಂಕ್ಲೇನ ಚಿಲ್ಮೆತ್ತಾರ್ದ ಭೂಮಿ ಅವು ತೀರ್ಥ ಆ ರೀತಿ ಇತ್ತನಾಡಿ ಎಪ್ಪ ಮುಟ್ಟ ಇತ್ತಂಡು ಆಡೆಗೆ ಹೆಚ್ಚು ಕಮ್ಮಿ ಒಂದು 2-3 ಕಿಲೋಮೀಟ್ರ್ ಅವು ಆಡೆಗೆ ಒಂಜಿ ಕಡಿಮೆ ಒಂಜಿ 5 ಸರ್ತಿ ಪೋತು ಬರ್ವೇರಾರು ಅವತ್ತಂದೆ ಎನ್ನ ಬುಕ್ಕೊಂಜಿ ತಮ್ಮಲ್ಲೇ ರಾಮಣ್ಣ ರೇಖಲು ಇತ್ತು ಆರ್ನ ಕೃಷಿ ಹೆಂಚಿನದು ಬಂಡ ಆರ್ನ ಹೈ ಕಾಸ್ಟ್ ಹೈ ಇಲ್ಡ್ ಪಂಡ ಆರೇನ ಭಾರಿ ಜಾಸ್ತಿ ಐಕ್ ಕಾಸ್ಟ್ ಅರ್ನ ಐಕ್ ಖರ್ಚು ಜಾಸ್ತಿ ಮಾಡ್ತಾ ಹೋಯ್ತೀರಿ. ನಾರಾಯಣ ರೇಖಲು ನಾ ಕೃಷಿ ಹಂಚತ್ತೆ ಮ್ಯಾಕ್ಸಿಮಮ್ ಏತ್ ಸಾಧ್ಯ ಉಂಡು ಆ ಸಾಧ್ಯ ಇತ್ತನಾತ್ ಉತ್ಪತ್ತಿಯಿಂದ ಎತ್ತೊಂದಿತ್ತೇರು ಮಿನಿಮಮ್ ಲೇಬರ್ ಏಪಳ ಅದನ್ನ 5 ಮ್ಯಾಕ್ಸಿಮಮ್ ಮಗಳಿಡ ಬೇಳೆ ಮಲ್ಪ ಹೊಂದಿತ್ತೇರು. ಹೆಚ್ಚಿನ ಅಂಶ ಚಿಲ್ಮೆತ್ತಾರು ಅರಂತನಕ ಆಡು ಅತ್ತಡ ಕಾಟು ಹೋಕ್ಕೇಡ ಆಡು 6 ಒಂಜಿ ಇಜ್ಜಂತ ಅಲ್ಪ ಕೃಷಿ ಆತಜಿಂದು ಎನ್ನ ಒಂಜಿ ತಿಳುವಳಿಕೆ ಅಂಚಿನ ನಾರಾಯಣ ರೇಖಲು 6 ಪ್ರತಿ ಕ್ಷೇತ್ರ ಒಟ್ಟು ಒಂಜಿ ಕೆಲಸ ಮಾಡ್ತಾರು. ಉದಾರ ದಾಣಿ 6 ನಾಡೆಲ್ಲ ಪೋಂಡಲ್ಲ 6 ಒಂಜಿ ಕೈದೆತ್ತು ಕೊರಂದ ಇಜ್ಜಿ ಅಂಚನೆ 6 ಜನಕ್ಕಲಿನ ಲೆಪ್ಪುಣ ಲೆತ್ತದು ಅಕ್ಲಿಗಿನ ಒಂಜಿ ಸನ್ಮಾನ ಮಲ್ಪುಣ ಅಕ್ಲಿಗಿನ ಖುಷಿ ಪಡಿಸಪುಣ ಆರೇನ ಒಂಜಿ ಬಾರಿ ಖುಷಿತ್ತ ಕೆಲಸ. ಅವತ್ತಂದೆ ಆರೆಗೆ 60 ಅಡಿಕಲು ಬಂಡ ಮಹಾಮಲ್ಲ ಓಕೆ ತಾಯಿ ಬಂಡ 6 ಕುಟುಂಬನ ಅತ್ಯಂತ ಪ್ರೀತಿಸ ಹೊಂದಿತ್ತನಾರು ಅಂಚಿನಾರು ಅವತ್ತಂದೆ 6 ರಾಜಕೀಯ ಕ್ಷೇತ್ರ ಒಟ್ಲ 6 ಕುಳ್ಳಿನಲ್ಲಿ ಪಡೆದು ಪಂಚಾಯತ್ ಪ್ರೆಸಿಡೆಂಟ್ ಆದಿತ್ತೇರು ಒಳಮಗ್ರು ಗ್ರಾಮ ಪಂಚಾಯತ್ ಪ್ರೆಸಿಡೆಂಟ್ ಆದಿತ್ತೇರು ಅವತ್ತಂದೆ ಸಾಮಾಜಿಕ ಧಾರ್ಮಿಕವಾತು 6 ಹೆಚ್ಚಿನ ಅಂಶ ಮಾಲಿಂಗೇಶ್ವರನ ಒಂಜಿ ಅತ್ಯಂತ ಶ್ರೇಷ್ಠ ಒಂಜಿ ಪ್ರಾರ್ಥನೆ ಮಲ್ತೊಂದಿತ್ತೇರು
ದಯಪಂಡಾರು ಪ್ರತಿ ಸೋಮವಾರ ಅದನ್ನ ಸೂರತ ಕೆಲಸದಿ ಬತ್ತದೊಂಜಿ ಮಾಲಿಗೇಶ್ವರಗೆ ಅಡ್ಡಬೂರ್ ನಾವು ಆರು ಈ ಇಂಚಿಪ ಹುಷಾರಿಗೆ ಜಂದಿಪ್ಪಡಗಲ ಆರು ಮಾಲಿಗೇಶ್ವರ ನಾಡಿ ಕಾರಣ ಬತ್ತದೊಂಜಿ ಕೈ ಮುಗಿಯಿತು ಪೋಂದಿತ್ತೇರು ಅವತ್ತಂದೆ ದೈವದೇವರನ ಚಾಕ್ರಿ ಅವು ಭಾರಿ ಯಾರಿ ಒಂಜಿ ಖುಷಿತ್ತ ವಿಷಯ ಐನೊಂಜಿ ಪ್ರತಿ ಕೆಲಸನ ಅತ್ಯಂತ ಎಡ್ಡೆ ರೀತಿಡು ಜನಕ್ಕಳಿ 10 ಜನಕ್ಕಳಿಗೆ ಒಂಜಿ ಖುಷಿ ಪಡಿಪಣಂಚಿನ ಒಂಜಿ ಕೆಲಸ ಮಲ್ತೊಂದಿತ್ತೇರು ಬುಕ್ಕಾರ್ನ ಮಾಹಮಲ್ಲ ರಡ್ಡು ಗುರುಕುಲು ಬಂಡ ಒಂಜಿ ಇಡಿಯಂಕ್ಲಿನ ಚಿಲ್ಮೆತ್ತಾರು ಕುಟುಂಬಕ್ಕೆ ಒಂಜಿ ಶ್ರೇಷ್ಠ ಒಂಜಿ ಗುರು ಬಂಡ ನಮ್ಮ ಎಡ್ಕತ್ತೋಡಿ ನಾರಾಯಣ ರೇಕ್ಲೇನ ಆರು ಮಲ್ಲ ಭಕ್ತಿ ಅಂಚನೆ ಬುಕ್ಕರಿ ರಾಜಕೀಯ ಕ್ಷೇತ್ರಟು ಒಂದು ಸಂಕಪ್ರೇಕ್ಲೆ ಬಳಿಪಾಡಿ ಸಂಕಪ್ರೇಕ್ಲೇನಲ್ಲ ಮಲ್ಲ ಶಿಷ್ಯರು ಅಂಚೆ ಈ ಒಂಜಿ ಕಡೆ ನಾರಾಯಣ ರೇಕ್ಲೇನು ಒಂಜಿ ಕಡೆ ಸಂಕಪ್ರೇಕ್ಲೇನ ಆರು ವಾರ ಗೊರಾಂಟ್ಲಾರು ಮೀಟ ಒಂದನ ಸಮಯ ಇಪ್ಪಂದು ಅಂಚ ಹೆಚ್ಚಿನ ಪುತ್ತೂರ್ದ ಪ್ರತಿ ಏರು ಬತ್ತದಾರೇನು ಲೆಪ್ಪಡು ಆರು ಒಂಜಿ ಪೋವಂದನ ಆರು ಒಂಜಿ ಲೆಪ್ಪಂತನ ಜನ ಇಪ್ಪಂದು ಎನ್ನ ಒಂಜಿ ಎನ್ನ ಒಂಜಿ ತಿಳುವಳಿಕೆ ಯಾನ್ ದಯಪಂಡ ಯಾನ್ ಸಾಧಾರಣ 8ನೇ ಕ್ಲಾಸ್ ಇರ್ದು ಆರ್ನ ಒಟ್ಟಿಗೆ ಒಡನಾಟೋಡು ಇತ್ತನಾಯಿ ದಯಪಂಡ ಎಂಕ್ಲ ಅಪ್ಪಗ ಕೂಡು ಕುಟುಂಬ ಭಾರಿ ಕೃಷಿ ಮಲ್ಪಡಾಗ ಪ್ರತಿಯೊರಿಯಲ್ಲಾರು ಲೆತ್ತೊಂದಿತ್ತೇರು ಲೆತ್ತದು ಪ್ರತಿಯೊರಿಯಲ್ಲ ಒಂಜಿ ಟ್ರೈನಿಂಗ್ ದಂಚನೆ ಸೇರ್ಸ ಹೊಂದಿತ್ತೇರು ಅವು ಒಂಜಿ ಬಾರಿ ಅಂಚಾದ ಎಂಕ್ಲೆಗೆ ಇರಲಿಲ್ಲ ಹೆಚ್ಚಿನ ಅಂಶ ಚಿಲ್ಮೆತ್ತಾಡು ಒಂಜಿ ಶ್ರೇಷ್ಠ ಕೃಷಿಕೇಂದು ಬಂಡ ಅವು ನಾರಾಯಣ ರೇಖಲಿಂದ ಬಂಡ ತಪ್ಪ ಒಂದು ಅಂಚಿನ ಒಂಜಿ ಕಷ್ಟ ಜೀವಿ ಒಂಜಿ ಉದಾರ ಮನಸ್ಸದ ಒಂಜಿ ಅತ್ಯಂತ ಪ್ರತಿಯೊರಿಯಲ್ಲ ಅತ್ಯಂತ ಪ್ರೀತಿ ಮಲ್ಪಣ ಚಿಲ್ಮೆತ್ತಾರು ನಾರಾಯಣ ರೇಖಲು ಏನೇ ನಮ್ಮೊಟ್ಟಿಗೆ ಇಜ್ಜರು ಆರು ಭಗವಂತನ ಪಾದ ಸೇರ್ತೇರು ಆರೇನ ಆತ್ಮಗೂ ಚಿರಶಾಂತಿ ದಿಕ್ಕಾಡು ಅಂಚ ಆತ್ಮ ಬಗ್ಗೆ ರಡ್ಡು ನುಡಿ ನಮನ ಮಲ್ಪಡೊಂದು ಯಾನು ದಮ್ಮೆಕಾಣ ಸದಾಶಿವರಿಕ್ಲೆರ ಕೇಳೊಂದುಲ್ಲೆ ഒരു ആദർശ കൃഷിക്ക് ഒരു ആദർശ ರಾಜಕೀಯ ವ್ಯಕ್ತಿ ಒಂದು ಪ್ರಾಮಾಣಿಕ ಬಂಟ ಸಮುದಾಯದ ಧೀಮಂತ ವ್ಯಕ್ತಿತ್ವನು ಹೊಂದನಂಚಿನ ಸನ್ಮಾನ್ಯ ದಿವಂಗತ ನಾರಾಯಣ ರೇಖಲು ನಮ್ಮೊಟ್ಟಿಗೆ ಇಜ್ಜೇರುಂದು ಪನ್ಪನವು ಇನಿ ನಂಗೆ ಮಾತ ಸೇರ್ದನಂಚಿನ ಬಂಧುಲೆಗೆ ದುಃಖದ ವಿಚಾರ ನಾರಾಯಣ ರೇಖಲ ಬಗ್ಗೆ ಪನ್ಪುಂಡ ಅನೇಕ ವಿಚಾರವನ್ನು ಪನೋಲಿ ಬಹುಶಃ ఆయన పనుపును ఎంక తోజుండు ನಾನಾತ ಜನ ಪಾತೆರೇರು ತೋಜೋಡು ಇತ್ತೇನೆ 60 ಸುಮಾರು ವಿಚಾರನ ದುಂಬುದಿಯೇರು ಆದರ್ಶ ರಾಜಕೀಯ ವ್ಯಕ್ತಿ ದಾಯ ಪಂಡ ಆರು ಮಲ್ಲ MLA MP ಆತಿಜೇರು ಸರಿ ಅಂಡ ಒಂದು ಮಂಡಲ ಪ್ರಧಾನ ಅದು ಒಂದು ಮಂಡಲ ಪ್ರಧಾನ ಅದು ಆ ರೀತಿಯ ಕೆಲಸ ಮಲ್ಪಡು ಒಂದು ಆದರ್ಶಪ್ರಾಯವಾದ ಕೆಲಸ ಮಲ್ತನಂಚನಾರು ನಾರಾಯಣ ರೇಖಲೆ ಆರು ಏಪಲ ಯಾನ ಈ ಹುದ್ದೆಡ್ದು ಮಿತ್ತು ಮೋಡು ಏನ ನನಾತ್ ಅಕಲ್ನಲ್ಲೇ ಕಾವಡು ಮೊಕಲ್ನಲ್ಲೇ ಕಾವಡು ಅಂಬಣ ಆಸಡಿ ಇದು ಕೆಲಸ ಮಲ್ತಿಜೇರು ಮಲ್ತನಂಚನ ತಿಕ್ಕನಂಚನ ಅವಕಾಶನು ಪ್ರಾಮಾಣಿಕವಾದ ಸೇವಾರೂಪಡು ಮಲ್ತನಾರು ಸನ್ಮಾನ್ಯ ದಿವಂಗತ ನಾರಾಯಣ ರೇಖಲು ಸಂಕಪ್ ರೇಖಲೇನೆ ಇತ್ತೇನೆ ಪಂಡೇರು ನಾರಾಯಣ ರೇಖಲು ಸಂಕಪ್ ರೇಖಲು ಆರ್ನ ಮಾರ್ಗದರ್ಶಕರಾದಿತ್ತೇರು ಅಕಲ್ನ ಕೇನಂದ ಯಾರು ವೈಲ್ಲ ಮಲ್ತೊಂದಿಜ್ಜಾಂಡು ಸಂಕಪ್ ರೇಖಲು ಪಂಡಾಂಡು ಆರು ಪಣ್ಣಾಡಿಗೆ ಮೇರ್ನ ಒಪ್ಪಿಗೆ ಬೇತೆ ವಿಚಾರ ಇಜ್ಜಿ ಇನ್ನಿತ ಕಾಲಡು ಅಂಚಿನ ಫಾಲೋವರ್ಸ್ ಭಾರಿ ಕಮ್ಮಿ ಉಪ್ಪುನಿ ರಾಜಕೀಯಡು ಯಾನ ಆಯನ ಕಾರು ಹೋಯ್ತದೆ ಯಾನ ದುಂಬು ಪೋಡು ಪಣ್ಣದು ತೂಪುನಾಕ್ಲು ಅಣ್ಣ ನಾರಾಯಣ ರೇಖಲು ಏಪಲ ತೈಪುನಾಡೆ ಮುಟ್ಟಲ ಆರು ಹಿರಿಯಕಲಿಗೆ ಸರಿಯಾಯನ ಗೌರವ ಕೊರೊಂದಿತ್ತನಂಚನ ವ್ಯಕ್ತಿ ಬಂಧುಲೆ ಕುಟುಂಬ ಪ್ರೇಮಿ ಸಮಾಜ ಪ್ರೇಮಿ ಬಂಧುವರ್ಗದ ಪ್ರೇಮಿ ಎಂಚ ಬುಕ್ಕರಿಯನ್ನು ಗೌರವಿಸೋಡು ಎಂಚ ಬುಕ್ಕರಿಯನ್ನು ನಡವಳಿಕೆಯನ್ನು ತಿದ್ದುಪಡಿ ಮಲ್ಪಡು ಬುಕ್ಕರಿಯನ್ನ ಕಷ್ಟಗೂ ಆ ರೀತಿದ ಸ್ಪಂದನ ಕೊರಡು ಮಲ್ತನಾರು ತೋಜಾದ ಕೊರನಾರ ನಾರಾಯಣ ರೇಖಲು ಎಂಕ್ಲೆಗೆ ಮಾತ ಎಂಕ್
ಬಹುಶಃ ಎಂಕ ತೋಜುಂಡು ಯಾನ್ ಇನಿ ಈ ವೇದಿಕೆಡು ಉಪ್ಪಡೊಂದಿತ್ತಂಡ ಆರ್ನ ಅನೇಕ ಸರ್ತಿದ ನೆನವರಿಕೆ ಉಂಡು ಪ್ರಯತ್ನ ಉಂಡು ಏನನ್ನು ಸ್ಟೇಜಿಗೆ ಕಡಪುಡಿಯರೆ ಮಸ್ತ್ ದಿಗಡೆ ಅವಕಾಶ ಮಲ್ತುಕೊರ್ನಾರು ದಿವಂಗತ ನಾರಾಯಣ ರೇಖಲನ್ ಪಣಿಯರೆಂಕ ಸಂತೋಷ ಒಂದುಂಡು ಸಾಮಾನ್ಯವಾದ ತುಂಡ ಬುಕ್ಕೋರಿ ಮಿತ್ತುಬೋಪನನ್ನು ತುಯ್ಯರ ಮಾತೆರೆಲ್ಲ ಆಪುಜಿ ಅಣ್ಣ ನಾರಾಯಣ ರೇಖಲ್ ಅಂಚತ್ತ ನಿಕ್ಕೊಂಜಿ ಪ್ರತಿಭೆ ಉಂಡು ಇದು ಪೋಲ ಆ ರೀತಿ ಎಂಕ್ ಮಾತ್ರ ಅನೇಕ ಮಂದಿ ಆರ್ನ ಕಿರಿಯಕಲಿಗೆ ಅವಕಾಶ ಕೊರ್ನಾರ ನಾರಾಯಣ ರೇಖಲ್ ಆ ರೀತಿ ಹಿರಿಯಕಲಿಗೆ ಗೌರವ ಕೊರೋಡು ಐನು ಕೊರೊಂದಿತ್ತೇರು ಇತ್ತೇನೆ ಜಗಜ್ಜೀವನ್ ದಾಸರ ಈಕಲ್ ಪನ್ಲೆಕ್ಕ ಮಾತ ಆರ್ನಾಡಿಗೆ ಏನೇ ಪೋವಾಡು ಡೊನೇಷನ್ಗ ಬೇತೆ ಸಲಹೆ ಸೂಚನೆಗೋ ಕೆಲಸ ಕಾರ್ಯಗಳಿಗೆ ಆರು ಬತ್ತೇರಂದಿತ್ತಿಂದ ಅಲ್ಪ ಅವ್ರಿಗೆ ಕೆಲಸದ ಏನ ಲೇಖನೆ ಉಂಟುದು ಕೆಲಸ ಮಲ್ಪ ಹೊಂದಿತ್ತೇರಿ ನೇತೃತ್ವತೆ ತಂದಿತ್ತೇರಿ ಪ್ರಾಮಾಣಿಕವಾದ ಸೇವೆ ಮಲ್ತೊಂದಿತ್ತೇರಿ ನಾರಾಯಣ ರೇಖಲ್ ತೀರಿಪೋಯಿನವು ನಂಗೆ ಮಾತ ಮಸ್ತ್ ಬೇನೆ ಆತನು ಆ ರೀತಿಡು ಅಂಡ ಒಂಜಿ ಮಾತ್ರ ಪನ್ಪೆ ಅರ್ನ ಬುಡದಿ ಅರ್ನ ಜೋಕ್ ಅರ್ನ ಮಗೆ ಅರ್ನ ಮರ್ಮಲ್ ಅರ್ನ ಕುಟುಂಬ ವರ್ಗದಕಲು ಅರೇನು ಭಾರಿ ಪೊರ್ಲುಡು ಗೌರವಡು ಪ್ರೀತಿಯುತವಾದ ಭಕ್ತಿಪೂರ್ವಕವಾದ ಭಾರಿ ಪೊರ್ಲುಡು ತೂತೇರು ಅರ್ನ ಪ್ರೀತಿ ಆ ರೀತಿ ತುಯ್ಯರ ಬಹುಶಃ ಮಾತೆರೆಗಳ ಸಾಧ್ಯ ಇಜ್ಜಿ ಯಾನೆನ್ನ ಕನ್ನಡ ತುಯ್ನಾಯಿ ಅಕ್ಲಿಗೆ ಮಾತೆರೆಗಳ ಯಾನು ಕೃತಜ್ಞತೆ ಪಣೊಂದುಲ್ಲೆ ಕೆಲವು ಒಂತ ದಿನ ಕಷ್ಟ ಬತ್ತೇರು ಆರೋಗ್ಯಡು ಅವು ಇಲ್ಲದ ಕಲೆಡು ಕುಟುಂಬ ವರ್ಧಕದಕ್ಲೇನು ಪರೀಕ್ಷೆ ಮಲ್ಪೇರೋಸ್ಕರ ಮಾತ್ರ ಆರು ತೀರಂದೇ ಇತ್ತೇರು ಅಸೌಖ್ಯಡು ಇತ್ತೇರು ಪನ್ಪಣು ಎನ್ನ ವಿಚಾರ ದಯಪನ್ನಾಗ ಒಂಜಿ ಮನುಷ್ಯ ಪಟಕ ತೈತೇದಿ ಇತ್ತಂದ ఆయన ಇಲ್ಲದ ఆయన ಪ್ರೀತಿ ಮಲ್ಪೇರ ಸರಿಯಾದ ತೂಪೇರ ಪನ್ಪುಣಂಚನ ವಿಚಾರ ಬರ್ಪುಂಡು ಈ ರೀತಿ ನಾರಾಯಣ ರೇಖಲ ಭಾರಿ ಭಕ್ತಿ ಭಾವಡು ಪ್ರೀತಿ ವಿಶ್ವಾಸಡು ತೂಯಿನವು ನಮ್ಮ ಮಾತ ತೂತ ಅಯರ್ದಾದ ಆ ಪ್ರೀತಿ ವಿಶ್ವಾಸದ ಕುಟುಂಬಸ್ಥರಿಗೆ ಬುಡದಿ ಮಗಕ್ಕೆ ಮರ್ಮಲೆಗೆ ಪುಳ್ಳೆಲ್ಲೆಗೆ ಮಾತೆರೆಗಳ ಅರ್ನ ಅಗಲುವಿಕೆದ ಆ ಬೇನೆನು ಸೈಸವುನ್ನಂಚನ ಶಕ್ತಿನು ಆ ಮಾಲಿಂಗೇಶ್ವರಿ ಆ ಉಳ್ಳಾಲ್ತಿಯಪ್ಪೆ ಅಕಲ್ನ ಕುಟುಂಬ ದೈವ ದೇವಿರು ಅನುಗ್ರಹಿಸೋಡು ಪಂಡದ ಕೇಳೊಂದು ಅವಕಾಶಗೂ ಏನು ಮಾತ ಆ ಬಂಧುಲೆಗೆ ಕೃತಜ್ಞತೆ ಪಂಡೊಂದು ಎನ್ನ ರಡ್ಡು ಪಾತ್ರನುಂತಾವೆ ನಮಸ್ತೆ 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 ಈತೆ ಯಾರನ್ನ ಬುಕ್ಕೋರಿ ಅರುವತ್ತಿ ಸಂತೋಷ್ ಬಂಡಾರ್ಲು ರಡ್ಡು ನುಡಿ ನಮ್ಮನ್ನ ಪನೋಡು ಕೇಳೋದಿಲ್ಲ ಚಿಲ್ಮೆತ್ತಾರು ನಾರಾಯಣ ರೇಖಲ್ನ ಪಂಡ ಎನ್ನ ಮಾಮು ಆರ್ನ ಏನಿತ್ತ ಪುಣ್ಯಸ್ಮರಣದ ದಿನ ನಮ್ಮ ಮಾತ ದುಃಖ ತಪ್ತರಾದ ಕುಟುಂಬ ವರ್ಗದಾಗಲಿ ಅಂಚನೆ ಸ್ನೇಹಿತ ವರ್ಗದಾಗಲಿ ಇಪ್ಪನಂಚಿನ ದಿನ ಏನಿ ಪಲ್ಪಗೂ ಬಂಟ ಸಂಪ್ರದಾಯದ ಪ್ರಕಾರ ಇಲ್ಲಲ್ಲ ಕಾರ್ಯಕ್ರಮ ಮುಗೀತು ಮೂಲು ಒಂಜಿ ಪೂ ಪಾಡ್ದು ಒಂಜಿ ಸಹಭೋಜನದ ಕಾರ್ಯಕ್ರಮನ ಏನಿದೀತ ಬಾರಿ ಎಂಕಲ್ನ ಚೆಲ್ಮೆತ್ತಾರ ಫ್ಯಾಮಿಲಿಡ್ ಎನ್ನ ಮಾಮು ಪಂಡ ಎಂಕ್ಲಿಗೆ ಭಾರಿ ಪ್ರೀತಿ ಭಾರಿ ಮೋಕೆ ಪ್ರತಿ ಮಾಮುನಕಲ್ಲ ಅಂಚನೆ ಅಂಬೇರಿನ ಒಂದು ವಿಶೇಷತೆ ಎಂಚಿನ ಪಂಡ ಯಾನ ಒಟ್ಟಿಗೆ ಇತ್ತದ್ದು ಸುಮಾರು ಸಮಯ ಇರ್ತದೆ ಊರುಡ್ಲ ಅಂಚನೆ ಇಡೀ ಊರಿಗೂ ಆರು ಬೋಡಾಯಿನಾರು ಪ್ರತಿ ಒಂಜಿ ನರಮಣಿ ಪ್ರತಿ ಒಂಜಿ ಇಲ್ಲ ಒಂಜಿ ಎಂಚಿನ ಅಂಡ ಸಮಸ್ಯೆ ಅಂಡ ನಾರಾಯಣನ್ನೇ ಒಳ್ಳೆರು ಪನ್ಪನಂಚಿನ ಒಂಜಿ ವ್ಯಕ್ತಿತ್ವ ಎನ್ನ ಮಾಮುನ ಪಂಡ ತಪ್ಪಾವಂತ ಅಂಚನೆ ಎಂಕ್ಲೆಗ್ಲ ಇಡೀ ಫ್ಯಾಮಿಲಿಡ್ ಓಲೆ ಪೂಂಡಲ ಕಾಟುಕ್ಕೆಡು ಸಂಜುವ ಮಾಮು ಅರಂತ್ರೆಡ್ ಕಡೆ ವಿಶ್ವನಾಥ್ ಮಾಮು ಮಲ್ಲ ಮಾಮು ಕೋಡಂಬುಡು ಬಾಲಕೃಷ್ಣ ಮಾಮು ಈವರೆಗೆ ಎಂಚಿನ ಸಮಸ್ಯೆ ಅಂಡ ಒಂಜಿ ಗಲಿಗೆಡು ಆರೆಗೆ ಫೋನ್ ಮಲ್ತುಂಡ ಆಡೆಗೆ ಪೋದು ಆ ಸಮಸ್ಯೆಯನ್ನು ಬಗೆಹರಿಸುವ ಪ್ರಯತ್ನ ಮಲ್ಪೇರಿಂದ ಪಂಪನ ಒಂದು ವಿಚಾರನ ಈ ಪೊರ್ತಗ ಪಂಡ್ರೆ ಇಚ್ಛೆ ಬಡಪೆ ಇಡೀ ಕುಟುಂಬದ ಕೋಚಣ್ಣ ಮಾಮು ಕುಂಜಮ್ಮ ಮಾಮು ಅಂಚ ರಾಮಣ್ಣ ಮಾಮು ಅಂಚ ಮಾತ ಮಾಮುನಕಲ್ನ ಎನ್ನ ಮಾಮುನಕಲ್ನ ಬಾಂಧವ್ಯ ಎಂಗ್ಲ ಇಡೀ ಫ್ಯಾಮಿಲಿಗೆ ಒಂಜಿ ಶಕ್ತಿ ಅದು ಪ್ರತಿ ಒಂಜಿ ಕಾರ್ಯಕ್ರಮ ಇಡ್ಲ ಎಂಚಿನ ಅಂಡಲ ಬೋರ್ಡಿಂದ ಅಂಡ ಅಕ್ಲಿಗೆ ಒಂಜಿ ಫೋನ್ ಮಲ್ಪಡದನ ಪಂಡುಂಡ ಆರು ಆಕಲ್ ಪೂರಕಲ್ಲ ಇಜ್ಜಿನ ಪನ್ಪನಂಚಿನ ವಿಚಾರ ಜೈಟ್ ಈ ಮಾಮೂಲ ಒಂಜಿ
ನಾರಾಯಣ ಮಾಮನ ಒಂದು ವಿಶೇಷತೆ ಇಡೀ ಊರಿಗೂ ಇನ್ನು ಯಾರು ಇಜ್ಜೇರಲ್ಲಿ ಪನ್ಪನ ಬೇನೆ ಇಡೀ ಊರಿಗುಂಡು ಎಂಗೆಲ್ಲ ಬೈಲ್ಡ್ ಪ್ರತಿ ಒಂಜಿ ಇಲ್ಲಾಗಲ ಆರ್ನ ಕೈಡ್ದು ಒಂದು ಉಪಕಾರ ಒಂದು ನಂಚಿನ ವ್ಯಕ್ತಿ ಇಪ್ಪಂದು ಒಂಜಿ ಪ್ರತಿ ಒಂಜಿ ಪಂಚಾಯತಿಗೆ ಅವಡು ಪ್ರತಿ ಒಂಜಿ ವಿಷಯ ಇಡ್ಲ ಎಂಕ್ಲಿಗೆ ಇಲ್ಲಾಗ ಬರ್ಪುನೆ ಅಂದುಕೊಂಡ ಮಾಮು ಏತು ಆರ್ಪನೋಡು ಆರ್ಪಣ್ಣ ಎಲ್ಲ ಆಮೇಲೆ ಬರೋದಿಲ್ಲ ಅವನ ನಿಕ್ಕೆ ದಾಯ್ತಾಯ ಅವಡು ನಿಕ್ಕೆ ಎಂಚಿನ ಕಜಿಪ್ಪವಡು ಆರ್ನೇ ಇಲ್ಲಲ್ಲ ಒಂಜಿ ಕಟ್ಟದ ಕೋರಿ ತಿಕ್ಕಿನಿಂದ ಬಂದ ಫಸ್ಟ್ ಹೋನಿ ಎಂಕ್ ಸಂತೋಷವಲ್ಲ ಈ ಮಧ್ಯಾಹ್ನ ಬರೋಡಿ ಓಲಿತ್ತಲ್ಲ ತೊಂದರೆಚ್ ಎಂದು ಪಂಪನಂಚಿನ ಒಂಜಿ ಪ್ರೀತಿ ಬಾಂಧವ್ಯದ ಬಲತ್ತನಂಚಿನ 60 ಎಂಕ್ಲ ಪೂರ ಯಾನು ಜಗ್ಗಣ್ಣೆ ಭಗವಣ್ಣೆ ನಮಗೆ ಪ್ರೀತಮ್ ಎಂಕ್ಲ ಪೂರಕ್ಕೆಲ್ಲ ಭಾರಿ ಒಂಜಿ ಬಾಂಧವ್ಯದ ಬಲತ್ತದ ಆರ್ನ ಬಗ್ಗೆ ರಡ್ಡೆ ಪಾತಿರ್ನಂಚಿನ ಅವಕಾಶ ತಿಕ್ಕನಿಗೆ ಧನ್ಯವಾದಗಳು ನಮಸ್ತೆ. ಯಾನ್ ಈ ಸಂದರ್ಭಟು ಒಂಜಿ ರಡ್ಡು ವಿಷಯ ಪನ್ನೇರು ಇಚ್ಛೆ ಪಡ ಒಂದುಲ್ಲೆ ಆರೆಗೆ ತಮ್ಮಲ್ಲಿನ ಮಗಳೇನೆ ಇಂದಿರಾ ಪಣ್ಪುನಾರ್ ನೆಟ್ಟಾಳ ಇಂದಿರಾ ಎಂಗ್ಲಿನ ಪಿಲಿ ಪಕ್ಕಿರಣ್ಣೆಂದು ಪುದರ್ ಪಡೆಯಿನ ಪಿಲಿ ಪಕ್ಕಿರಜ್ಜನ ಮಗಳೇನಾರೆ ಮದಿಮೆ ಅಂಡ್ ಹೆಚ್ಚಿನ ಅಂಶ ನಾರಾಯಣ ರೈಕ್ಲಿ ಏತು ಜೋರು ಇತ್ತೀರ ಇಂದಿರಾ ರೈಕ್ಲಿ ಆತೆ ಪಾಪ ಅಂಚಾತ್ ಆರ್ನ ಸೇವೆಯನ್ನು ಆರು ಮಲ್ತನ ತೂಂಡ ಏರಾಂಡಲ ಇನ್ನು ಮೆಚ್ಚುನಂಚಿನವು ಆರ್ನ ಪುಣ್ಯನಾದನ್ನ ಗೊತ್ತಿಜಿ ಐಕೆ ಸರಿಯಾಗಿ ನಾರಿಗೆ ಒಂಜಿ ಮರ್ಮಲ್ಲ ತಿಕ್ಕ್ಯಾಲ ಆ ಮರ್ಮಲ್ಲ ಅವೇ ರೀತಿ ತೊಂಜಿ ಸೇವೆ ಮಲ್ತದಲ್ಲ ಕಡೆತ ಪೊರ್ತುಗಾನಾಗ ಸುಮಾರು ಒಂಜಿ ಆಜಿ ತಿಂಗಳು ಮಗೆ ಮರ್ಮಲ್ ಬಿಡೈತಿ 3 ಜನಲ ಆರೇನೊಂಜಿ ಸೇವೆ ಮಲ್ತನೋ ಹೆಚ್ಚಿನ ಅಂಶ ಆಗಲಿ ಮರಪ ಏರ್ಲ ಒಂಜಿ ತೂಯಿನಾಗಲಿ ಮರಪಂತನಂಚಿನ ವಿಷಯ ಮರ್ಮಲ್ ಬಂಡ ಆತು ಮಲ್ಲ ಒಂಜಿ ಶ್ರೇಷ್ಠ ಪಂಕ್ತಿನಲ್ಲಿ ತೊಯ್ಪದು ಕೊಡ್ತಾಳೆ ದಯಪಂಡ ಆರಿನ ಸೇವೆ ಓಡೆ ಮುಟ್ಟ ಒಂದು ಪಂಡ ಆರಿಗೆ ಕಡೆಗೆ 3 ತಿಂಗಳು ಲಕ್ಕ್ಯಾರ್ನೇ ಬಂಗ ಒಂದಿತ್ತಂಡು ಅಂಚಿನ ಸಂದರ್ಭಟ್ಲ ಆರ್ನ ಪ್ರತಿ ಒಂಜಿ ಕೆಲಸಲ್ಲ ಆತು ಶೋಕುಡು ಹೆಚ್ಚಿನ ನಿಮಿಷ ಅವು ಮಾತ ಒಂಜಿ ಅವು ಬಿಡತಿಲ್ಲ ಅವಡು ಮರ್ಮಲಡಿಕ್ಲ ಮಾತ್ರೆಗಳು ಈ ಮಾದರಿ ಆತು ಒಂಜಿಗಳು 2 ಜನರಲ್ಲ ಸೇವೆ ಮಲ್ತೇರು ಈ ಸೇವೆಗೆ ಖಂಡಿತ ಆ ಭಗವಂತೆ ಮೆಚ್ಚುವಾಗಲಿಗೆ ಅಂಚನೆ ಈ ನಾರಾಯಣ ರೈಕ್ಲು ಏಪಳ ಆಗಲಿಗೆ ಚಿರಋಣಿ ಅಂಚನೆ ಇನ್ನು ನಾರಾಯಣ ರೈಕ್ಲು ನಮ್ಮೊಟ್ಟಿಗೆ ಇಜ್ಜೀರು ಆರ್ನ ದಿವ್ಯ ಆತ್ಮಗೂ ಪರಮಾತ್ಮನೊಟ್ಟಿಗೆ ಸೇರಡು ಅಂಚನೆ ಆರ್ನ ಸದ್ಗತಿಗೆ ಬೋಡಾತು ನಮ್ಮ ಮಾತ ಹೊರ 1 ನಿಮಿಷ ಉಂತದ್ದು ಒಂಜಿ ಪ್ರಾರ್ಥನೆ ಮಲ್ಪಕ್ಕ. ಹರಿ ಓಂ ದೇವಿಯರ ಮಾತ್ರೆಗಳ ಎಡ್ಡೆ ಮಲ್ಪಾಡು ಅಚ್ಚನೆ ಸಭೆಗೆ ಬತ್ತನ ಮಾತೆರ್ಲ ಬತ್ತದು ಪುಷ್ಪಾರ್ಚನೆ ಮಲ್ಪಡೊಂದು ಕೇಳೋದಿಲ್ಲ ಅಂಚನೆ ಒರಿಯರಿ ಆರಾಮಟ್ಟು ಬಲ್ಲಿ ಬತ್ತದು ಈ ಮಲ್ತನಂಚಿನ ಸಮಾರಾಧನೆಯನ್ನು ಪೊರ್ಲುಡು ಸ್ವೀಕಾರ ಮಲ್ತದೆ ಪೋಡೊಂದು ಕೇಳೋದಿಲ್ಲ.
ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.